ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರ್ ಮಸ್ತ್ ದಿನ ಅಂದ್ ನಿಕಲ್ಡ ಪಾತೆರ್ದ್ ಒಂಜಿ ವೀಡಿಯೋ ಮಲ್ಪಂದೆ. ಅಂಚೆನೆ ಅಡಿಗೆದ ಬೊಕ್ಕ ಈ ಫೋನ್ಡ್ ಪಾತೆರ್ದ್ ಪೂರ ವೀಡಿಯೋ ಮಲ್ತೊಂದುಲ್ಲೆ. ಆಂಡಲ ಎನ್ನ ಫ್ರೆಂಡ್ ನಕಲ್ಡ ಪೂರ ಪಾತೆರ್ದ್ ವೀಡಿಯೋ ಮಲ್ತೊಂದುಲ್ಲೆ. ಅಂಚ ಒಂಚೂರು ಪಾತೆರ್ದ್ ವೀಡಿಯೋ ಮಲ್ಪುಗಂದ್, ನಿಕಲ್ಡ ಒಂಚೂರು ಪಾತೆರ್ಗಂದ್ ಅಂಚ ವೀಡಿಯೋದ ಎದುರು ಕುಲ್ದೆ ವೀಡಿಯೋ ಮಲ್ಪುಗಂದ್. ಯಾನಿನಿ ಕುಸಿತ ವಿಷಯ ಅಲ್ಲ, ಕುಡೊಂಜಿ ಬೇಜಾರ್ದ ವಿಷಯ ಅಲ್ಲ ವೀಡಿಯೋ ಮಲ್ತೊಂದುಲ್ಲೆ. ಇಂಚಿನ ಖುಷಿ ಪಂಡ ತೂಲೆ ರಕ್ಷಿತ ತೂಲೆ ಬಿಗ್ ಬಾಸ್ ಪೋತೋಲು. ಅಲೇನ್ ಆಲ್ ಅಲ್ಪ ಪಂಡ ಗೆಂದುದು ಬರೋಡುಂದು ಅಕಲ್ನೊಂಜಿ ಜಾತಿದಾಕಲ್, ಹೆಚ್ಚವಾದ್ ಅಕಲ್ನೊಂಜಿ ಜಾತಿದಾಕಲ್ ತೂಲೆ ಏತ್ ಅಲೆಗ್ ಸಪೋರ್ಟ್ ಮಲ್ಪುವೆರ್ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ಪುವೆರ್. ಅವ್ಲ ಪಂಡ ಯಾನ್ ಜಾತಿದ ಬಗ್ಗೆ ದಾಲ ವೀಡಿಯೋ ಮಲ್ತ್ ಪಾಡ್ಯ ವೀಡಿಯೋ ಮಲ್ತೊಂದುಲ್ಲೋಲು ಪಂಡುದು ನಿಕುಲು ಬೇಜಾರು ಮಲ್ಪೊಚ್ಚಿ. ಖಂಡಿತವಾದಲ ನಮ್ಮ ಒಂಜೇ ಜಾತಿ ತೂವರೆ ಪೋಂಡ ಕರ್ತುಂಡ ಮಾತೆರ್ನ ಮೇಟ್ ಬರ್ಪು ನೆತ್ತೆರೆಗೆ. ಏತ್ ಕೋಟಿ ಕಟ್ಲೆ ಕಾಸಿಪ್ಪಾಡು ಆಯನ್ ಪೊತ್ತಾವುನಂಚಿನ ಕಾಸಿತ್ತುಂಡಲ ಆಯೆ ಉನ್ಪುನು ನುಪ್ಪೆ ಉನ್ನೋಡು, ಕಂಡೋಡು ಆಯಿನ ಅರಿತ ನುಪ್ಪೆ ಉನ್ನೋಡುಗೆ. ಇಜ್ಜಪ್ಪ ಯಾನ್ ಎಂಡ ಕಾಸುಂಡು, ಯಾನ್ ಬೇತೆಂಜಿನಲ ತಿಂದು ಬದುಕುವೆ ಅನ್ಪುನ ಒಂಜಿ ಅಹಂಕಾರ ಉಂಡಾತೆ. ಅವು ಏಪಲ ಏರೆಗ್ಲ ಆಪುಜಿ ಅಹಂಕಾರ ತೋಜಿಪಾರೆ. ಈ ಪನ್ಪುನ ನಮನ ಪುನೀತನ್ನೆ, ಪುನೀತ್ ರಾಜ್ಕುಮಾರ್ ಪಾಪ ಒಂಜಿ ಸಾರ ವರ್ಷ ಬದುಕುದುಂಡಲ ಎಡ್ಡೆ ಇತ್ತುಂಡು. ಪಂಡ ಮಸ್ತ್ ಹೆಲ್ಪ್ ಮಲ್ತೊಂದಿತ್ತೆರಿಗೆ. ಅಂಚ ತೂಲೆ ಮಸ್ತ್ ಕಾಸು ಏತ್ಲ ಉಂಡು ಅರೆನ್ ಬದುಕಾರನೆ ಆಂಡ ಅತ್ತುಂಡ ಅರೆಗೆ ಪೋದು ಎಂಚಲ ಬದುಕುಗ ಪಂಡ ಬದುಕಾರೆ ಆಯಿಜಿ. ಕಾಸಿತ್ತು ಸಾತ್ಗ್ ಬದುಕಾರೆ ಆಪುಜಿ. ಕಾಸಿತ್ತು ಸಾತ್ಗ್ ಅಹಂಕಾರ ಒಂಜಿ ಮಲ್ಲಾದಿಗೆ ಪೂರ ತೋಜಿಪಾರೆ ಬಲ್ಲಿ ಪನ್ಪುನ ಐಕೆ. ಬೊಕ್ಕ ಎಂಚಿನ ಗೊತ್ತುಂಡೆ, ನಮ ಮಸ್ತ್ ಮುಸ್ಲಿಮ್ಸ್ನಕ್ಲ್ ಆವಡ್ ಕಿರ್ಸನ್ದಕ್ಲ್ ಆವಡ್ ಅಕುಲು ಪೂರ ಒರಿಯಕ್ ಒರಿ ಪಂಡ ಜಾತಿನ್ ಬುಡ್ದು ಕೊರ್ಪುಜೆರ್ ಗೊತ್ತಾಂಡೆ. ಜಾತಿನ್ ಬುಡ್ದು ಕೊರ್ಪುಜೆರ್ ಅಕುಲು. ಅಕುಲು ಅಕುಲು ಪನ್ಪೆರ್ ಆ ಎಂಕಲ್ನ ಜಾತಿದ ಪೊಣ್ಣು ಬುಡ್ರೆ ಬಲ್ಲಿ ಪನ್ಪುನೊಂಜಿ ಅಕ್ಲೆಗ್ ಒಂಜಿ ಒಂಜಿ ಪಾತೆರ ಒಂಜಿ ಅಕ್ಲ್ನ ಬಾಯಿಡ್ದ್ ಬರ್ಪುನ ಪಾತೆರ ತೂಲೆ ನಮ್ಮ ಜಾತಿ ಒಂಜಿ ಪೊಣ್ಣು ಬುಡ್ರೆ ಬಲ್ಲಿ ಅಂದ್. ಅವು ಅತ್ತಂದೆ ಅಕುಲು ಬೇತೆ ಜಾತಿದಕ್ಲೆನ್ಲ ಟೀಕೆ ಮಲ್ತುದು ಅಕ್ಲು ಪಾತೆರುಜೆರ್. ಪಂಡ ಅಕ್ಲೆಗ್ ಈ ಮುಸ್ಲಿಮ್ಸ್ ಕಿರ್ಸನ್ ಆವಡ್ ಶೆಟ್ರ್ನಕ್ಲ್ ಆವಡ್ ಜೈನೆರ್ ಭಟ್ನಕ್ಲ್ ಭಟ್ರ್ನಕ್ಲ್ ಪೂರ ಅಕ್ಲೆಗ್ ನಮ್ಮ ಅಕ್ಲಕ್ಲ್ನ ಒಂಜಿ ಜಾತಿದ ಮಿತ್ತ್ ಒಂಜಿ ಪ್ರೀತಿ ಉಂಡು. ಸಂಬಂಧ ಅತ್ತುಂಡಲ ಜಾತಿ ಆಂಡ ಯಾವು ಅಕ್ಲು ಬುಡ್ದು ಪಾಡುಜೆರ್. ಅಂಚೆನೆ ನಮಡ್ ಒಂಜಿ ಉಂಡು ಈ ಪುಜಾರ್ಲೆಡ್ ಯಾನ್ ನಮನ ಜಾತಿನ್ ದೂರ್ನತ್ ಪುಜಾರ್ಲೆನಕ್ಲೆನ್ ದೂರ್ನತ್ ಯಾನ್ ನಿಕುಲು ಪಂಡ ಮಾತೆರ್ಲಜ್ಜಿ ಕೆಲವುದಕ್ಲ್ ನಮ್ಮ ಈ ನಮ್ಮೊಂಜಿ ಜಾತಿಡ್ ದಿನೋಲ ಬ್ಯಾಗ್ ಪಾಡೊಂದು ಪಾಪ ಆಲ್ ಬೇಲೆಗೇ ಪಾಡು ಓಡಾಂಡಲ ಒಂಜಿ ಕೆಲಸಗೆ ಪಾಡು ಆಲ್ ಕೆಲಸಗೆ ಪೋಪುನು ದಿನೋಲ ಒಂಜಿ ಬೇಲೆ ಪೋಪೋಲು. ಆ ಮೂಲು ದಿನೋಲ ಓಡೇನ ಪೋಂದುಲ್ಲೋಲು ಮಾರ್ರೆ ಎಂಚಿನನು ಉಪ್ಪೋಡು ಉಂದು. ಆಲ್ ಪಾಪ ದಿನೋಲ ಬ್ಯಾಗ್ ಪಾಡೊಂದು ಒಂಜಿ ಓಡಾಂಡಲ ಒಂಜಿ ಬೇಲೆಗ್ ಪೋಯಿಜಿಂಡ ಪಾಪ ಅಲ್ನ ದಿನ ಪೋಡಾತೆ. ಓಡಾಂಡಲ ಒಂಜಿ ಆಸ್ಪತ್ರೆ ನೆಲೊಚ್ಚುನ ಬಾಜನ್ ನೆಲೊಚ್ಚುನ ಬೊಕ್ಕ ಒಂಜಿ ಇಲ್ಲದ ಬೇಲೆಗ್ ನೆಲೊಚ್ಚುನ ಬಾಜನ್ ದೆಕ್ಕುನ ಅಡಿಗೆ ಮಲ್ಪುನ ಅಂಚಿರ್ದ್ ಒಂಜಿ ಮಸ್ತ್ ಇತ್ತೆ ಬೇಲೆ ಉಂಡು ಮಸ್ತ್ ಬೇಲೆ ಉಂಡು. ಐಕ್ ಪೋಯಿ ಸತ್ಗ್ ನಮ್ಮೇಟ್ ಒಂಜಿ ಪನ್ಪೆರ್ ಎಂಚಿನ ಪಂಡ ಆಲ್ ಬ್ಯಾಗ್ ಪಾಡೊಂದು ಒಂಜಿ ಬೊಲ್ಪು ಪೋಂಡ ಬಯ್ಯಡ್ ಬರ್ಪೋಲು ಉಂದು. ಮದ್ಮೆ ಆತನಾಲ ಆವಡ್ ಆವಂದನಾಲ ಆವಡ್ ಅಲೆನು ಬಾರಿ ಬೊಲ್ಪು ಪೋಪೋಲು ಬಯ್ಯಡ್ ಬರ್ಪೋಲು. ಮೊಕ್ಲೆ ಸನ್ನಿ ಅಂಚಂಡ ಮೊಕ್ಲೆ ಕನತ್ ಪಾಡ್ದ್ ಇಲ್ಲಡೆ ಕನತ್ ಪಾಡ್ರೆ ಆಪುಜಿ ಅಂಚಂಡ ಅಲೆ ಅಕ್ಲೆನ್ ಪಾರೆ ಬುಡ್ರೆ ಬಲ್ಲಿ ಮೊಕ್ಲೆ ಕನತ್ದ್ ಪಾಡೋಡು. ದಾಯೆಗ್ ನಮ್ಮೊಂಜಿ ಪೊಂಜೋನಕ್ಲೆಗ್ ಪೊಂಜೋಕ್ಲೆಗಾಡ್ ಪೊಂಜೋನಕ್ಲೆಗಾಡ್ ಪಿರವುಡು ದಾಲ ಪನರೆ ಬಲ್ಲಿ. ದಾಯೆ ಪಂಡ ಅವು ಬೊಕ್ಕ ನಮಕ್ಕೆ ತಿರ್ಗುದು ಮುಟ್ಟುಂಡು ಪನ್ಪೆರತ ಬೇತಲೆ ಬತ್ತುದು ಬೆರಿಟ್ ಕುಲ್ಲುಲೆಕ್ಕ. ಅಂಚಾದಿಪ್ಪುನಗ ಒಂಜಿ ಪೊಣ್ಣು ಜೋಕುಲೆಗ್ ದಾಲ ಪನರೆ ಬಲ್ಲಿ ಅಂದ್ ಯಾನ್ ಪನ್ಪುನು. ದಾಯೆ ಪಂಡ ಆಲ್ ಬೆಂದಿಜಿಂಡ ನಮಕ್ ದಿನ ಪೋಡಾತೆ. ಆಲ್ ಕನತ್ ಪಾಡ್ಜಿಂಡ ನಮಕ್ ದಿನ ಪೋಪುಂಡೆ. ತೂಲೆ ರಕ್ಷಿತಾಗ್ ಅವ್ವೆ ಆನ್ಲ ಪನೊಂದುಲ್ಲೆ ರಕ್ಷಿತಾಗ್ ಏತ್ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಮಾತ ಊರ್ದು ಮುರನಿ ಕುಡ್ಲಾಡ್ ಕಂಬುಲಾಂಡ್ ಯಾನ್ ಟಿ ವಿಡ್ ತೂವೊಂತೆ ನಮ್ಮ ಕುಡ್ಲಾಡ್ ನೇರ ಪ್ರಸಾರ ತೋಜಿಪಾವೊಂತೆರ್. ಐಟ್ ಕೂಡ ಅಲ್ನ ಸುದ್ದಿ ದೆತ್ತುದು ಪಾತೆರೊಂದುಲ್ಲೆರ್ ತೂಲೆ. ಅಕ್ಲ್ನ ಜಾತಿದಕುಲು ಆವಡ್ ಬೇತೆ ಜಾತಿದಕುಲೇ ಆವಡ್ ಅಲ್ನ ಸುದ್ದಿ ದೆತ್ತ್ ಪಾತೆರೊಂದುಲ್ಲೆರ್. ರಕ್ಷಿತಾ ಬಿಗ್ ಬಾಸ್ ಪೋತೋಲು ಬಾರಿ ಕುಸಿತ ವಿಷಯ ಪಂಡುದು. ಅವು ಒಂಜಿ ಮೇಡಮ್ ಫೋನ್ ಮಾರ್ನ ಉಂದು ಬಾಸರ ಮಲ್ತೊಂತೆರ್ ಅಲ್ಪಲಾರ್ ಪನೊಂದುಲ್ಲೆರ್. ಅಂಚಾದಿಪ್ಪುನಗ ಈ ಕಂಬುಲದ ಒಂಜಿ ವೀಡಿಯೋ ಮಲ್ದೋಲು ಕಂಬುಲ ನಮ್ಮೂರಿನಲ್ಲಿ ಕಂಬಳ ಉಂಟು ಉಂದು ಒಂಜಿ ಎರಡು ಜನ ಬೇಕು ಉಂದು ಒಂಜಿ ವೀಡಿಯೋ ಮಲ್ದವಲ ಆಲ್ ಐನ್ ಕಂಬುಲಡ್ ಪನೊಂದುಲ್ಲೆರ್ ತೂಲೆ. ನಮ್ಮ ನಿರಾಕರೆತಾಕುಲು ಆವಡ್ ಐನ್ ನಮ ಒಂಜಿ ಏತೇ ಒಂಜಿ ಸಾಧನೆ ಮಲ್ತುಂಡಲ ಅವು ಮಸ್ತ್ ನಂಜಿ ಮಚ್ಚರೋಡು ಐನ್ ಪನ್ಪುಜೆರ್ ಗೊತ್ತಾಂಡೆ ಪಂಡ್ರೆನೆ ಪೋಪುಜೆರ್ ಮಸ್ತ್ ನಂಜಿ ಮಚ್ಚಾರ ಮಸ್ತ್ ಬುಡ್ದು ಮಸ್ತ್ ಎಡ್ಡೆ ಆವರ್ನೆ ಬಲ್ಲಿ ಪಂದ್ ಕಾತೊಂದಿಪ್ಪುನಂಚಿನ ನಮನೊಂಜಿ ಜನಕುಲು ಗೊತ್ತಾಂಡೆ ನಮನ ಎಡ್ಡೆ ಆರ್ನೆ ಬುಡ್ಪುಜೆರ್ ಅಕುಲು ಏತ್ ಪಂಡಲ. ಬೊಕ್ಕ ಎದುರುಡು ಪಂಡ ಅಕ್ಲೆಗ್ ಎದುರುಡು ಮಸ್ತ್ ನಮಡ ಪ್ರೀತಿ ಇತ್ತಿಲಕ ಪಾತೆರುವೆರ್ ಪಿರವುಡು ಬೇತೆನೆ ಪಾತೆರುವೆರ್. ನಮ ಬೆರಿ ಪಾಡ್ದ್ ಬನ್ನಗ ಅಕ್ಲೆಗ್ ಎಂಚಿನಾಂಡಲ ಪನ್ಪುನಕ್ಲೆಗ್ ಕೆಲವುದಕ್ಲೆಗ್ ಪಂದೇ ಆವೊಡು ನಮನ್ ದೂರ್ಜಿಂಡ ಅಕ್ಲೆಗ್ ಸಾಧ್ಯನೇ ಇಜ್ಜಿ. ಬೊಕ್ಕೊಂಜಿ ಅಬ್ಬಾ ಆಲೊಂಜಿ ಬಾರಿ ಪೊರ್ಲು ತೋಜುವೊಲು ಎಲ್ಯ ಒಂಜಿ ಜೋಕುಲೇ ಪಿದಾಡ್ದ್ ಪಾಡ ಶೋಕುಲ್ಲೆ ಮಸ್ತ್ ಪೊರ್ಲು ಪಾತೆರ್ನ ತೂಲ ಪಕ್ಕ ಪಕ್ಕ ಪಾತೆರುವೆ ಪೊರ್ಲು ತೋಜುವೆ ಪೊರ್ಲು ತೋಜುವೊಲು ಉಂದು ಪೂರ ಪಂಡ್ರೆನೆ ಬಲ್ಲಿ ದಾಯೆ ಗೊತ್ತುಂಡೆ ನಮನ್ ನಾಲಾಯಿ ಎಡ್ಡೆ ಅತ್ತ್ ನಮನ ನಾಲಾಯಿ ದಾತ್ ಉಂಡಾತೆ ಅವು ಅಕ್ಲೆಗ್ ಪತ್ತ್ ಒಂಜಿ ಕುಕ್ಕುಗು 10 ಸರ್ತಿ ಕಲ್ಲು ದಕ್ಕುಂಡ ಒಂಜಾಂಡಲ ನೋಟ ಆಪುಂಡು ಅಂಚಾದಿಪ್ಪುನಗ ಒಂಜಿ ಏರ್ಲ ಒಂಜಿ ಒಂಜಿ ಸೀರೆ ಸೋಕುದ ತೂತೊಂದು ಬಾಡ ಐಕ್ ಪಂಡ್ದಾಂಡ್ ಒಂಜಿ ಎಡ್ಡಾಂಡಲ ಅಂಜೋನಕ್ಲ ಪಾತೆರಡ್ ಆಯಗ್ಲ ಅಲೆಗ್ಲ ಎಡ್ಡೆ ಉಂಡು ಉಂದೆ ಕಟ್ಟುದೆ ಕೊರ್ಪುನು. ನಮ ಸತ್ಯಂಡ ನಮಕ್ ಅಂಚಿನ ಒಂಜಿ ಬುದ್ಧಿ ಇಜ್ಜಿಂಡಲ ಐನ್ ಕಟ್ಟುದೆ ಕೊರ್ದಾಂಡ್ ಉಂದು ಪೂರ ದಾಯೆಗ್ ಉಂದು ಹೆಚ್ಚ ಒಂಜಿ ನಿರಾಕರೇಟ್ ಉಂಡಾತೆ ಹೆಚ್ಚ. ಬೊಕ್ಕ ಒಂಜಿ ಇತ್ತೆ ನಮ್ಮ ಈ ಮೆಗ್ಗಿ ಬಾಲೆನ ಇಲ್ಲಿತ್ತಂಡ ಮೆಗ್ಗಿ ಬಾಲೆ ಅಕಲ್ನ ಒಂಜಿ ಇತ್ತೆ ಪನ್ಪುನು ಇತ್ತೆ ಎನ್ನ ಮಾಮುಗೊಂಜಿ ಮೆಗ್ಯನ ಬೊಡೆದಿ ಇಪ್ಪುವೆರ್ ಇಪ್ ಎನ್ನ ಮಾಮುನೊಂಜಿ ಎನ್ನ ಮಾಮುಗತ್ತು ಯಾನೊಂಜಿ ಊರ್ದಕ್ಲ್ನ ಪನ್ಪುನು ಇಸಯ ಮೆಗ್ಯನ ಬೊಡೆದಿ ಇತ್ತಂಡ ಆಲೊಂಜಿ ಮರ್ಮಲ್ ಪಂಡುದು ಅಕ್ಲೆಗ್ ಒಂಜಿ ಪ್ರೀತಿ ಇಪ್ಪುಜಿ ಗೊತ್ತಾಂಡೆ ಮರ್ಮಲ್ ಪಂಡುದು ಪ್ರೀತಿ ಇಪ್ಪುಜಿ. ದುಂಬು ಮೆಗ್ಗಿ ಬಾಲೆನ ಬೊಡೆದ್ಯಾರ್ಲು ಮೆಗ್ಗಿ ಬಾಲೆನ ಜೋಕುಲು ಪೂರ ಒಂಜಿ ಇಲ್ಲುಡು ದಾಲ 10 25 30 ಜನ ಇತ್ತೆರ್ಗೆ ಇತ್ತೆ ಅಕ್ಲೆಗ್ ಎಂಚಿನ ಆಪುಂಡು ನಮನ್ ತೂಂಡ ಅಕ್ಲೆಗ್ ಆಪುಜಿ ಅಂಚ ಪಂಡ ತೂಪೆರ್ ವರ್ದ ಕನ್ನಡ ಪೂರ ತೂಪುನು ದೂರೊಡು ವರ್ದ ಕನ್ನಡ ಪೂರ ತೂಪುನ ಸೀನ್ ತೂಡು ಅಡಿ ಕನ್ನಡ ತೂಪುನು ವರ್ದ ಕನ್ನಡ ತೂಪುನು ಉಂದು ಪೂರ ಸೀನ್ ಉಂಡಾತೆ ಯಾನ್ ಅನುಭವಿಸುದನ ಯಾನ್ ಎಂಕೆ ಕೆಬಿಕ್ ಕೇಂಡು ಇತ್ತೆ ಪನ್ಪುನು ದೂ ಅಕುಲು ಬೊಕ್ಕೊರಿಯಡ ದೂರ ಪನ್ಪೆರ್ ಆ ದೂರೆ ಎನ್ನ ಕೆಬಿಕ್ ಯಾನ್ ಅಂದಾಯಿನ ಅನುಭವಿ ಪಂಡ ಎಂಕ್ ಗ್ಯಾಗೆ ಅತ್ ಎಂಕ್ ಅನುಭವ ಆತನ ವಿಷಯನ್ ಪನೊಂದುಲ್ಲೆ ಯಾನ್. ಬೊಕ್ಕ ನಮ್ಮ ಕುಟುಂಬಡ್ಲ ಅಂಚೆನೆ ಒರಿಯನ್ ತೂಂಡ ಒರಿಯಗ್ ಆಪುಜಿ ಬೊಕ್ಕ ಆಲೆಗ್ ನೆರ್ಪುನು ಮೊಲೆಗ್ ನೆರ್ಪುನು ಅವು ಎಂಚಿನ ಗೊತ್ತುಂಡೆ ಒರಿಯಕ್ ಒರಿಯಗ್ ನೆರೊಂದು ಸಾಪಂದಿವೊಂದು ಪೂರ ಇತ್ತುಂಡ ಅವು ನಮಕ್ಕೇ ತಟ್ಟುನು ಅವು ಉಂಡಾತೆ ಅಕ್ಲೆಗ್ ದಾಲ ಆಪುಜಿ. ಇತ್ತೆ ಯಾನ್ ಬೊಕ್ಕೊರಿಯ ಸಾಪಂದಿ ಅಂಡ ಅವು ಎಂಕೇ ತಟ್ಟುನು. ನಮ ಏತ್ ಜಾಗ್ರತೆಡ್ ಉಪ್ಪೊಡು ಪಂಡುಂಡ ದುಂಬು 12 ವರ್ಷ ವರ್ಷಗೆ ಒಂಜಿ ಪಾತೆರ ಅತ್ತುಂಡ ಒಂಜಿ ಪಂಡಿನ ತಟ್ಟಾರೆ ಇತ್ತೆ ಅಂಚತ್ತು ಇತ್ತೆ 12 ದಿನೊಟ್ಟೆ ಅವು ತಟ್ಟುಂಡು ಅಂಚ. ಐಕೋಸ್ಕರ ಪ್ಲೀಸ್ ನಿಕುಲು ಅರ್ಥ ತೂವನಂದೆ ನಮ್ಮ ಏರೆಗ್ಲ ಎಂಜಿನಲ ಪಂಡ್ರೆ ಬಲ್ಲಿ ದಾಯೆ ಪಂಡ ಆಲ್ ದಿನೋಲ ಪೋಪೋಲು ಓಡೆ ಪೋಪೋಲು ಆಲ್ ಕೆಲಸ ಪೋಪೋಲು ಜೋಕ್ಲೆನ್ ಸಾಂಕೋಡು ಮದ್ಮೆ ಆದ್ ರಡ್ಡ್ ಪೆದ್ದುನ ಪೊಂಜೋನಕ್ ರಡ್ಡ್ ಮೂಜಿ ಜೋಕ್ಲು ಇತ್ತಿನಕ್ಲೆ ಜೋಕ್ಲೆನ್ ಸಾಂಕೋಡು ಕಂಡನಿ ಒರಿ ಬೆಂದುಂಡ ಯಾವುಜಿ ಅಂಚ. ಬೊಕ್ಕ ಈ ಜವಾಂದಿ ಪೊಂಜೋಕುಲು ಪಾಪ ಅಕ್ಲೆಲ ಒಂಜಿ ಮದ್ಮೆ ಆವೊಡು ಒರಿಯ ಲೆಕ್ಕ ಆವೊಡು ಒಂಜಿ ಬಂಗಾರ ಅವು ಉಂದು ದೆಪ್ಪೊಡು ಪಂಡುದು ಅಕ್ಲ ಬೇಲೆ ಪೋಪುಂಡು ಗೊತ್ತಾಂಡೆ. ಪಂಡ ನಮ ಪಂಡ್ರೆ ಬಲ್ಲಿ ಬೊಕ್ಕೊರಿಯಗ್ ತಿರ್ಗಾರೆ ಪೋಪೆರ್ ಅಂಚೆ ಇಂಚ ಅಂದ್ ನಮ ಅವು ಒಂಜಿ ಪಾತೆರನೆ ಪಂಡ್ರೆ ಬಲ್ಲಿ ದಾಯೆ ಪಂಡ ನಮ್ಮ ನಮ್ಮ ಜೋಕ್ಲೆನ್ ನಮ ಏತ್ ಬಂಗೋಡು ಸಾಂಕು ಅಂಚೆನೆ ಅಕ್ಲ್ನ ಜೋಕ್ಲೆನ್ ಅಕ್ಲ್ನ ಅಪ್ಪೆ ಅಮ್ಮೆ ಏತೋ ಬಂಗೋಡು ಸಾಂಕುವೆರ್ ಏರೆಗ್ಲ ಪೊಣ್ಣು ಜೋಕ್ಲೆಗ್ ಆವಡ್ ಏರೆಗ್ಲ ಪಂಡ್ರೆ ಬಲ್ಲಿಂದ್ ಯಾನ್ ಪನ್ಪುನು. ಬೊಕ್ಕೊಂಜಿ ಎಂಚಿನ ಗೊತ್ತುಂಡೆ ನಿಕುಲು ಅಡಿ ಕಣ್ಣುಡು ಬೊಕ್ಕ ಏರೆನ್ಲ ತೂವರೆ ಪೋರ್ಚಿ ವರ್ದ ಕಣ್ಣುಡು ಅವು ಉಂದು ಪೂರ ತೂವರೆ ಪೋರ್ಚಿ ದಾಯೆ ಗೊತ್ತುಂಡೆ ಇನಿತ್ತಿನ ನರಮನಿ ಎಲ್ಲ ಇಜ್ಜಿ ನಮಕ್ ಈ ಜಾಗ್ ಜಾಗ್ ಕಾಸು ಬಂಗಾರ ಪೂರ ಇತ್ತುಂಡ ಅಕ್ಲೆನ ಅಡಿ ಕಣ್ಣುಡು ತೂಪುನ ಅವು ಒಂಜಿ ಉಂಡು ಅಲ್ಡ ಉಂಡು ಆಲ್ ಮಲ್ಲಾಲ್ ಅಲ್ಡ ದುಡ್ಡು ಉಂಡು ಅಂಚ ಪೂರ ಇಪ್ಪುಂಡು ಅಲ್ಡ ದುಡ್ಡು ಇತ್ತುಂಡ ಆಲ್ ಮಲ್ಲಾಲಂಡ ಆಲ್ ಬೆಂದುದು ದುಡ್ಡು ಮಲ್ತುದು ನಾವು ಏರ್ಲ ಅಂಜೋ ಅಂಜೋಕ್ಲಾಡ್ ಪೊಂಜೋಕ್ಲಾಡ್ ಅಕ್ಲೆಡೇನ ಬೆಂದುದು ದುಡ್ಡು ಮಲ್ದನ ದುಡ್ಡು ಕಂಡುದನ ಅತ್ತು. ಐಕೋಸ್ಕರ ನಮ್ಮ ಬೊಕ್ಕೊರಿಯಾಗ ಒಂಚೂರು ಪಾತೆರ್ನಗ ಆಲೋಚನೆ ಆಲ್ಪೊಡುಂದು ಬೊಕ್ಕೊಂಜಿ ಎಂಚಿನ ಗೊತ್ತುಂಡು ದುಂಬು ಬಾರಿ ದುಡ್ಡು ಇತ್ತುಂಡು ಅಲ್ಲೇ ಬಾರಿ ಅಹಂಕಾರ ಇತ್ತುಂಡು ಇತ್ತೆಲ್ಲ ಕೈಟ್ ದಾಲ ಇಜ್ಜಿ ಅವು ಎಡ್ಡೆ ಉಂಡು ನನಲ ಆಲ್ ಎಡ್ಡೆ ಆರೆ ಬಲ್ಲಿ ಇಂದು ತೂಲೆ ಅಂಚ ಪನ್ಪುನು. ನನಲ ಆಲ್ ನೆರ್ದುಲ ನಮಡ ಕೇನೋಡು ಒಂಜಿ ಸೇರು ಅರಿ ಕೊರ್ಲೆ ಪಂಡುದು ನಮಡ ಕೇನೋಡು ಅಂಚ ಆವೊಡು ಆಲ್ ನಮಡ ಒಂಜಿ 500 ರೂಪಾಯಿ ಕೇನೋಡು ಆಲ್ ಎಡ್ಡಾರ್ನೇ ಬಲ್ಲಿ ಇಂದು ಆಲ್ ಸೈನೆಟ್ ಆಲ್ ಎಡ್ಡಾರ್ನೆ ಬಲ್ಲಿ ಪನ್ಪುನ ಒಂಜಿ ಪಾತೆರಲ ಉಂಡು ಗೊತ್ತಾಂಡೆ. ಅವು ಪೂರ ಪನರ ಬಲ್ಲಿ ದಾಯೆ ಪಂಡ ಅವು ತಿರ್ಗದ್ ನಿಕ್ಲೆಗ್ ಎಲ್ಲ ಒಂಜಾತ್ ಒಂದಿನ ಮುಟ್ಟುಂಡು ಅಂದ್ ಪನ್ಪುನಿ ಯಾನ್. ಒಂಜಾತ್ ಒಂದಿನ ತಿರ್ಗದ್ ಅವು ನಮಕ್ಕೇ ಮುಟ್ಟುಂಡು ನಮ್ಮ ಬೊಕ್ಕೊರಿಯ ಪಂಡಂಡ ಅವು ನಮಕ್ಕೇ ತಿರ್ಗದ್ ಒಂಜಾತ್ ಒಂದಿನ ಮುಟ್ಟುಂಡು ಅತೆ ಫ್ರೆಂಡ್ಸ್ ಏಪಾಲ ತೂಲೆ ಅಂಚ ಪನರ ಬಲ್ಲಿಂದ್ ಯಾನ್ ಪನೊಂದುಲ್ಲೆ. ಬೊಕ್ಕ ಎಂಕ್ ಒಂಜಿ ಕಮೆಂಟ್ ಪಾಡ್ದೆರ್ ಪುಚ್ಚೆನ್ ಮಲ್ಲಯಕ್ಕ ಬುಡ್ತುವಾರ್ ಈ ಎಲ್ಯ ಕಿನ್ನಿನ್ ಬುಡ್ರೆ ಬಲ್ಲಿಂದ್. ಫ್ರೆಂಡ್ಸ್ ನಿಕುಲು ಪನ್ಪುನ ಸರಿ ಎನ್ನ ಈತ್ ಪುಚ್ಚೆಲ್ಲ ಯಾನ್ ಕನತ್ತದ್ ಬೈದನ ಪುಚ್ಚೆನೆ ಸಾಂಕುದನ್ ಮಾರ್ಗದಾರಿಟ್ ಬೈದನ ಪುಚ್ಚೆನೆ ಸಾಂಕುದನ್ ಯಾನ್. ಇಲ್ಲಿ ಕಣ್ಣು ಬುಲಾವೊಡು ದುಂಬು ಬುಂಡ ದೋಸೆ ಇಜ್ಜಿಗೆ ನಮಕ್ ಬೊಕ್ಕ ಒಂಚೂರು ಮಲ್ಲಾಯಿನ ಬುಂಡ ಏರೇರ್ನ ಇಲ್ಲಡೆ ಪೋಂಡ ಬೆಚ್ಚ ನೀರು ದೇಪುನ ಅವು ಪೂರ ಉಂಡು ಗೊತ್ತಾಂಡೆ. ಐಕೋಸ್ಕರ ನಿಕ್ಲೆನ ಕಮೆಂಟ್ಗ್ thanks ಎಂಕ್ ಎನ್ನ ಕಮೆಂಟ್ ಇತ್ತ ಒರಿ ಕಮೆಂಟ್ ಇಂಚ ಪಾಂಡ ಅವು ಬೊಕ್ಕೊರಿಯಗ್ಲ ಒಂಜಿ ಅರ್ಥ ಆಪುಂಡು ಅವು ಅಂದ್ ಬುಡ್ರೆ ಬಲ್ಲಿ ತಪ್ಪ ತಪ್ಪುಂದು ಅರ್ಥ ಆಪುಂಡು. ನಾಯಿ ಪುಚ್ಚೆಲೆನ್ ಏರ್ಲ ಬುಡ್ಪುಜೆರ್ ಎನ್ನ ಇಲ್ಲಡ್ ಮೂಜಿ ನಾಯಿ ಉಂಡು ಒಂಜಿ ಬೊಗ್ಗಿ ಉಂಡು ಐನ್ಲ ಬುಡ್ತುನೇನ್ ಸಾಂಕುದಿನಿ ಯಾನ್ ಪಿದಾಯ್ರ್ದ್ ಪಿದಾಯ್ರ್ದ್ ಮೂಜಿ ನಾಯಿಲು ಉಲ್ಲ. ಬೊಕ ಉಲಾಯಿಡಾಯೆ ರೂಬಿ ಆಯಂದೆ ತೊಂದುನು ಒಂಜಿ ಆಯಗ್ 25 ಸಾವಿರ ಕೊರ್ತೋಲೆ ಎನ್ನ ಮಗಲ್ ಕಿನ್ನಿಗ್ ಎಲ್ಯ ಕಿನ್ನಿಗ್ ಆಯಂದೆ ತೊಂದೆ ಸಾಂಕುದನ್. ಬೊಕ್ಕ ಈ ಏಲ್ ಪುಚ್ಚೆಲು ಉಲ್ಲ ಕಾಟ್ ಪುಚ್ಚೆಲು ಏಲ್ ಉಲ್ಲ. ಬೊಕ್ಕ ರೋಮದ ಉದ್ದ ರೋಮದ ಪುಚ್ಚೆಲು ರಡ್ಡ್ ಉಲ್ಲ. ಏಲ್ ಪುಚ್ಚೆಲೆನ್ಲ ಬೈದನ ಮಾರ್ಗಾರಿತ ಪುಚ್ಚೆನ್ ಕನತ್ ಸಾಂಕುದನ್ ಯಾನ್ ಅಂಚ. ನನ ಇತ್ತೆ ಉಂಡಾತ ಏಲ್ ಪುಚ್ಚೆ ಉಂಡು ಉಂದು ರಡ್ಡ್ ಮಲ್ಲಾಂಡ ಏಲೆನ್ ಮೊರ್ಮ ಆಪುಂಡು. ಬೊಕ್ಕ ಕುಡ ರಡ್ಡ್ ಉಂಡು 11 ಪುಚ್ಚೆಲು ಆಪ. ಅಂಚ ದೀತ ಫ್ರೆಂಡ್ಸ್ ಎಂಕ್ ಹುಷಾರಿಜ್ಜಿ ಸುಮಾರು ದಿನ ಆಂಡ್ ಬೊಕ್ಕಲ ಅಂಚಾದ್ ಅವೇ ನಮ ಬೊಕ್ಕೊರಿಯ ಪನ್ಪುನೆಗ್ ದುಂಬು ಆಲೋಚನೆ ಮಲ್ತುದು ಪಾತೆರೊಡು ಬೊಕ್ಕರಿಯಗ್ ಒಟ್ರಾಸಿ ಪಾತೆರ ಬಲ್ಲಿ ಐಕೋಸ್ಕರ ಯಾನ್ ಪನೊಂದುಲ್ಲೆ ದಯಮಲ್ತುದು ಪಿರಾವುಡು ನಿಕುಲು ಏರೆಗ್ಲ ನೆರೊರ್ಚಿ ದಾಯೆ ಪಂಡ ಅರ್ಥ ಆಪುಂಡು ನಮನ ಕೆಬಿಕ್ ಅವು ಎಂಚಾಂಡಲ ಬೂರುಂಡು ಗೊತ್ತಾಂಡೆ ಪಿರಾವುಡು ನೆರ್ನ ನಮ ಬೊಕ್ಕೊರಿಯ ವಿಷಯ ಪಾತೆರ್ನಲ್ತಿರ್ದು ನಮ್ಮ ವಿಷಯ ನಮಕ್ ಪಾತೆರ್ರೆನ ನಮ್ಮ ಫ್ಯಾಮಿಲಿ ವಿಷಯ ಪಾತೆರ ನಮಕ್ಕೇ ಪುರ್ಸೊತ್ತಿಜ್ಜಿ ಬೊಕ್ಕೊರಿಯನ ವಿಷಯ ನಮಕ್ ದಾಯೆಗ್ ಅಂದ್ ಯಾನ್ ಕೇನ್ನು. ಏರ್ಲ ಬೇಜಾರು ಮಲ್ಪೊಚಿ ಉಂದೊಂಜಿ ಪಾತೆರಗ್ ಅವು ಯಾನ್ ಪನ್ಪುನಾತೆ. ಈ ನಮ್ಮ ಜಾತಿ ಪಂಡ ಮಸ್ತ್ ಎಡ್ಡೆಲ ಉಲ್ಲೆರ್ ಆಂಡ ಆತೆ ಆಲ್ಲ ಉಲ್ಲೆರ್ ಅವು ಮಾತೆಟ್ಲ ಉಲ್ಲೆರ್ ಆ ಜಾತಿ ಈ ಜಾತಿಡ್ ಇಂದಿಜ್ಜಿ. ಮುಸ್ಲಿಮ್ಸ್ನಕ್ಲೆಡ್ಲ ಒಂಚೂರು ಬೊರ್ಚಂದ್ ನಂಜಿ ಮಚ್ಚರದಕ್ಲು ಉಲ್ಲೆರ್ ಕಿರ್ಸಂದೆಟ್ಲ ಉಲ್ಲೆರ್. ಆಂಡ ರಕ್ಷಿತಗ್ ಒಂಜಿ ಅಕ್ಲ್ನ ಜಾತಿದಕುಲು ಮಸ್ತ್ ಉಂದು ಅಲ್ ವಿನ್ ಆದ್ ಬರೊಡು ಪಂಡ್ದ್ ಮಸ್ತ್ ಒಂಜಿ ಚಾಲೆಂಜ್ ಆದ್ ದೆತೊನೊಂದುಲ್ಲೆರ್ ಅತ ಅವು ಎಂಕ್ ಖುಷಿ ಆಪುಂಡು. ನಮ್ಮ ಮೀನ್ ಬಿಗ್ ಬಾಸ್ ಪಾರೆಜ್ಜಿ ಬುಡ್ಡಿ ಒಂಜಿ ವೇಳೆ ಪೋಂಡ ಪನ್ನೆ ಯಾನ್ ಅಲ್ ಗೆಂದರ್ನೇ ಬಲ್ಲಿ ಪಂಡ್ದ್ ಪನ್ನುವೆರ್ she ಕೆಲೆಂಜಿ ಪೆತ್ತ ಇತ್ತುಂಡಿಲ್ಲ ಅಲ್ ಕೆಲೆಂಜಿ ಜಾಸ್ತಿ ಗೆಂದರ್ನೇ ಬಲ್ಲಿ ಅಂದ್ ಪನ್ನುವೆರ್. ಅಲ್ ಪೋತೋಲು ಅಂಚ ಪೆರ್ಚಿ ಕಟೊಂದು ಪೋತೋಲು ಅಂಚ ಇಂಚ ಅಂದಲ ಪನ್ಪುನೆಕ್ ಆತಿ ಇತ್ತತ್ ಗೆಂದರ ಬಲ್ಲಿಂದ್ ಏತೋ ಪರಕೇನೆ ಪಂದ್ ಸಾಪಂದ್ ದೀಪುನಕುಲು ಇಪ್ಪುನು. ಐಕೋಸ್ಕರ ನಮ ಸಾಪಂದಿಯರ ಆಡ್ ಬೊಕ್ಕೊರಿಯಗ್ ಪಿರವುಡು ನೆರ್ಪುನ ಆವಡ್ ಅವು ಪೂರ ಮಲ್ಪರೆ ಬಲ್ಲಿ. ನಂಜಿ ಮಚ್ಚರ ನಮ ಏತ್ ಮಲ್ತದೂಲ ಅವು ನಮಕ್ಕೇ ನಮ್ಮ ಮರತ ಪೂರಿ ಮರನೇ ತಿನ್ಪುನು ಪನ್ಲೆಕ ನಂಜಿ ಮಚ್ಚರ ಮಲ್ಪರ್ನೇ ಬಲ್ಲಿಂದ್ ಯಾನ್ ಪನೊಂದುಲ್ಲೆ. ಬೊಕ್ಕೊಂಜಿ ಫ್ರೆಂಡ್ಸ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲೆನ ಸಪೋರ್ಟ್ ಮುಖ್ಯ ಎಂಕ್. 9,000 ಜನ ಸಬ್ಸ್ಕ್ರೈಬರ್ ಆವೊಂದು ಬತ್ತೇರ್ ಎಂಕ್ ಅಂಚಾದ್ ಇಪ್ಪುನಗ ನಿಕ್ಲೆನ ಸಪೋರ್ಟ್ ಮುಖ್ಯ ಎಂಕ್. ಎಡ್ಡೆ ಎಡ್ಡೆ ವೀಡಿಯೋ ಮಲ್ತ್ ಪಾಡೊಡು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಎನ್ನ ವೀಡಿಯೋನ್ ಪ್ರತಿ ಒರಿಯಗಲ ಕಡಪುರ್ಲೆ ನಿಕುಲು ಮಾತೆರೆಗ್ಲ ವೀಡಿಯೋನ್ ಕಡಪುರ್ಲೆ ಮಾತೆರ್ಲ ಒಂಚೂರು ತೆರಿಯೊನಾಡ್ ಎಂಚ ದಾದ ಪಂಡುದು ಅಂಚ ಪನೊಂದುಲ್ಲೆ. ಫಸ್ಟ್ ಟೈಮ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ್ ಅಕ್ಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಲೈಕ್ ಕೊರ್ದು ಲೈಕ್ ಕಮ್ಮಿ ಆಪುಂಡು ಲೈಕ್ ಮಾತೆರ್ಲ ತೂವೊಂತು ಎನ್ನ ವೀಡಿಯೋ ತೂವೊಂತುನಕ್ಲ್ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. Bye friends.